పేరు పడలే పేరు పడలే ಹಾಯ್ ಹಲೋ ನಮಸ್ತೆ ಹರವಳಿ ಕಿಚನ್ ಅಂಡ್ ಬ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತ್ರ ಎಲ್ಲ ಸ್ವಾಗತ ಇದೆ ಹತ್ತಿಗೆ ನಾಲ್ಕು ಮೇರ ಮಾಮಿ ಪೂರ ಬೈದೇರು ಸೊ ಇಂಚ ದಕ್ಕುಲ್ದೂನ ಫಂಕ್ಷನ್ ಬೋದಿತ್ತೇರು ಎನ್ನ ಮಾಮಿ ಅನ್ನ ಚಿಕ್ಕಮ್ಮ ಅನ್ನ ಆಂಟಿ ಸೊ ಫಂಕ್ಷನ್ ಬೋದಿತ್ತೇರು ಅಂಚ ಅದು ಇಡೇಗೆ ಬತ್ತೇರು ಇಲ್ಲಾಗ ಸೊ ಚಾಪರ್ದು ಬೋಕಾದಂದು ಅಂಚನೆ ಎಂಕ್ಲೆಗಿತ್ತು ಅತ್ತಿಗೆ ನಡೆ ಬಾರೆಂಡು ಅವಳು ಮಾರಿ ಸೊ ಅಂಚ ಮೂರು ಚಾಪರ್ದು ಒಕ್ಕ ಪೋಪಿನಿ ಏನ ಹಸ್ಬೆಂಡ್ ಬತ್ತಿಲಾಗನೆ ಚಾದಿ ಒಂದು ಲೇರು ಹಾಂ ಯಾನೇ ದೀಪ ಇದು ಯೋಚಿ ಬಂದು ಆಯಾ ಎಲ್ಲ ಕೂತ್ಕೊಂಡಿದ್ದಾರೆ ನೋಡಿ ಇಲ್ಲಿ ಇದು ಅವರ ಆಂಟಿ ಅದು ಅತ್ತಿಗೆ ಸರಿ ಸಾತೋಡಿ ಬಾಡ್ಲಿ ಬೋಲ್ದು ನಾವು ಚೂರು ಬಾಡ್ಲಿ ಚೂರು ಸರಿ ಕೊತ್ತಿಯಾಡು ಚೂರು ಜೋರ್ದಿಲ್ಲ ಮೆಲ್ಲದಿಲ್ಲ ಜೋರ್ದಿಲ್ಲ ಮೆಲ್ಲದಿಲ್ಲ ಲೋಟದಿಯೋಡಾ ಸೊ ಪಿದಾಡಿಯ ಮಾತಾ ಕೀ ಬಾಡ್ಲೆ ಓಕೆ ನನ್ನ ಸೀದಾ ಪೋದು ಸುರುಕು ನಮಕ್ ಡ್ಯಾನ್ಸ್ ಪ್ರಾಕ್ಟೀಸ್ ಬೊಕ್ಕ ನಮಕ್ ಆಟಿದ ಮಾರಿದ ಸ್ಪೆಷಲ್ ಓಕೆ ಎಂಕಲ ಬಿಡ್ಕು ಬಿಜಾರ್ ಬರೋದೆತ್ತ ಆಯ್ತುಲ್ಲ ಆಯ್ ಮಾತಾಡದೆ ತೊಂಡೆರತ್ತ ಈಗ ಆಯ್ಲು ಒಂಜಿ ಕೈಟ್ ಪತೊಂದಿ ಅಂಚ ಹಿತ್ತೆ ನನ್ನ ಬಾಕಿಲ್ ಓಪನ್ ಮಲ್ತದ್ದು ರಡ್ಡು ಒಂಜಿ ಸ್ಟೆಪ್ ಪಾಡ್ದು ತಕದಿನಿ ಮಲ್ತೊಂದು ಬೊಕ್ಕ ಬೇಲೆ ಸುರು ನಮ್ಮ ಎಂಗದಾಲ ತೀರು ಜಿನಿ ಕಲ್ ಅದ್ದಂಬೆ ಮೂಲ ಒಂಜಿ ದಾಲ ವಸ್ತು ಕಂತನ ಒರಿಯಂದು ನೂಟು ನೆಟ್ಟು ಅವ ಓಕೆ ಡ್ಯಾನ್ಸ್ ಇತ್ತೆ ಫೋನ್ ಮಲ್ತೆ ಇಂಕ್ಲ ಡ್ಯಾನ್ಸರ್ ನಕ್ಲೆಬ್ರ ಫೋನ್ ಮಲ್ತೆ ಬತ್ತದು ಇತ್ತೆ ಡ್ಯಾನ್ಸರ್ ನಕ್ಲಿ ಬರೋಂಗಿಲ್ಲ ಇರ್ಗೆ ಕೊರಿಯೋಗ್ರಾಫರ್ ಬತ್ತೀರ ಎಂಚ ನನ್ನ ಡ್ಯಾನ್ಸ್ ಬರ ಮಲ್ತದ ಅದು ಬೊಕ್ಕ ಬೇಲೆ ಸ್ಟಾರ್ಟ್ ಮಾಡ್ತದ ಅತ್ತಿಗೆ ಪರಿ ಕಡೆ ಉಂಡ್ಲೇನು ನೀರು ದಿಯೋಡ ಪುಣ್ಯ ಮೆಂಪರೆ ಡ್ಯಾನ್ಸ್ ಪ್ರಾಕ್ಟೀಸ್ ಸಾದಿಯರ ಹೋಯ್ರ ಎಂಕಲ್ಲ ಅವು ಪಂಡ ಕೋರಿ ಕಟ್ಟದ ನಕ್ಲು ಕಟ್ಟದ ಹೋಯ್ ನಕ್ಲು ಬತ್ತೆರ ಬಂದು ಹೋಯ್ರ ಸೊ ಎಂಗ್ಲ ಡ್ಯಾನ್ಸ್ ಪ್ರಾಕ್ಟೀಸ್ ಪುರಾಂಡ್ ಸೊ ಅಂಚ ಇತ್ತೆ ಮೇರೆ ಅರಿ ಕಡೆಯರೆ ಪಾಡೀರು ಇಲ್ಲಲ್ಲಿ ಚಾ ಪರ್ದಾಂಡ್ ಇತ್ತೆ ಕುಡೋರ ಚಾದಿ ಒಂದು ಲೇರು ಸಕ್ಕರೆ ಬಾರ್ದು ಜರತ ಅಣ್ಣ ದಿಕ್ಕೊಡತ ಮಗ ಎಂಗ್ಲಿ ಇರುವಾಡ್ವಾರ ದೇವಾ ಬೊಡೆ ದೀ ಪಾಡೋಲಿ ಆಮೇಲೆ ದಿಗ್ಲ ಪಾಡೋಲಿ ದಾನೆ ಅದ ಕೋರಿದ ಪ್ರಸಾದ ಗಟ್ಟಿ ಇತ್ತೆ ಮಲ್ಪುಂಡಿ ಇತ್ತೆ ತಿಳಿಯವ ಮಲ್ಲ ಬಡ ಈತಾ
ಮಿಂಟು ಬೋಡಿಗೆ ಅಪ್ಪನ ಮಕೇರ್ನ ಮಕೇರ್ ನಾವು ರಡ್ಡು ಕೋರಿ ಕಡ್ಪಾರೆ ಒಂಜಿ ದೈವ ಒಂಜಿ ಮಾರಿಗೆ ಒಂಜಿ ಕೋರಿನ ಕಡ್ಪದಕ್ಕಂತದ್ದು ಸಜ್ಜು ಮಲ್ತೊಂದುಲ್ಲೇರು ಅತ್ತಿಗೆ ಉಲೆ ಕಡ್ಡಾರೆ ಪಾಡ್ದೇರು ಒಂಜಿ ಕೋರಿ ಬೈಯಾಗ 7 ಗಂಟೆ ದೊಕ್ಕ ಕಡ್ಪಾರೆ ಸೊ ಅಂಚ ಅವೇನು ಕಟ್ಟಪಾಡ್ದು ದೀತೇರು ಕಾರ್ ಪೂರ ಸೊ ಒಂದು ಫಸ್ಟ್ ಕಡ್ಪಾಯಿನ ಪೂಂಜಿ ಐಟ್ ಒಂತೆ ದಿತ್ತಿಯ ಬೊಕ್ಕ ಸುಕ್ಕ ಮಲ್ಪುಗ ಪಂದು ಪಿರೊಂಜಿ ಕಡ್ಪಾಯರ ಉಂಡತಿ ಒಟ್ಟಿಗೆ ಸೇರ್ಸೋದು ಸುಕ್ಕ ಮಲ್ಪಂದು ಸೊ ಒಂತೆ ಪೂಂಜೆದ ಸಾರು ಮಲ್ತ ಅಂಚೆನೆ ಪಿರೊಂಜಿ ಸೈಡ್ ಪುಂಡಿಲ ಬೇಯ್ತದ ಬರ ರೆಡಿ ಆತನು ಓಕೆ ಹೊರದ ಕಜಿಪ್ಪು ಆಂಡ್ ಕೋರಿದ ದತ್ತಿ ಯಾವತ್ತ ನಾನು ಅಂಜಿ ಪಿರೊಂಜಿ ಕೋರಿ ಕಟ್ಪಾಯರಂಡು ಅವು ಏಲ್ ಕಾಲಿಗೆ ಬೋಪೆಗೆ ಎಣ್ಣೆ ಅವು ಫಸ್ಟ್ ಅಂಜ ಅವು ಬೊಕ್ಕ ಅವು ಇತ್ತೆ ಕೋರಿ ಬತ್ತದು ಮಲ್ತಾನ ಬರ್ತೆ ಇರ್ತಾವ ಅವು 8:09 ಆಪುಂಡು ಅಂಜ ಇತ್ತೆ ಮೊಕ್ಲಿಗೆ ಚುಚ್ಚು ಎರಡು ಪುಂಡಿ ಪಾಡ್ತಾನ ಜೋಕ್ತೆ ಅಂದವೆ ಅಂದವೆ ಬೊಕ್ಕ ಲೇಟ್ ಆತ ಅಪ್ಪು ಅಪ್ಪು ಅಂದು ಓಕೆ ಅಬ್ಬೋ ಎಂಕ್ ಪಂಡ ರಡ್ಡು ಕಾರ್ಲ ಬೇನೆ ನಾವು ತುಲೆ ಕೋಡ್ ಎಕ್ಸಸೈಸ್ ಮಲ್ತೆ ಇನಿಜ್ಜಿ ಇನಿ ಡ್ಯಾನ್ಸ್ ಮಲ್ತೆ ಮಾತ್ರ ಆಯ್ತು ಕಾಂಡೆ ಮಲ್ತಿನ ಬೇತೆ ಬೈಯಾಗಿಂಚ ಕಾಂಡೆ ಕಾಂಡೆ ಜೋರ್ಮದ ಶುರು ಮಲ್ಪ 10 ಗಂಟೆ ಉಂಟು ಅರ್ಧ ಗಂಟೆ 10 ನಿಮಿಷ 1/4 ಗಂಟೆ ಅಂಚ ಹೊರ ಖುಷಿ ಬತ್ತಿಲ್ಲಕ ಅಡಿಗೆ ಆಲ್ತದ ಎಕ್ಸಸೈಸ್ ಓಕೆ ಜೋಕ್ಲೆ ಪಾಡ್ದತ್ತ ಸೊ ಪುಂಡಿಲ ರೆಡಿ ಉಂಡು ಕೋರಿ ಸಾರ ರೆಡಿ ಉಂಡು ಕೋರಿ ಸುಕ್ಕಗೂ ಕೋರಿ ಕರ್ತದ ಅವಡತ್ತೆ ಅವಾಗ ಜೋಕ್ಲೆಗೆ ಒಂಚೂರು ಬಡ ಪುಂಡಿಗೆ ಪಾಡ್ಗ ಮೂಜಿಯೋ 4 ಬಟ್ಟೆ ಅವು ನಮಟ್ಟು ಮಾತ್ರ ಶಾಸ್ತ್ರ ಅಂದವೇ ನವಟ ಮಾತ್ರ ಶಾಸ್ತ್ರ ಅಂತ ಹಾಂ ಬೇದನದ ಪುಂಡಿ ಪುಂಡಿ ಮಳಮಳ್ಳ ಓಲು ಮಲಮಲ್ಲ ಎಲ್ಯ ಹಾಂ ಪಡ್ಲೇದೆ ಪೀಸ್ ಪುಡ್ಚಿ ಅದೇ ಬಾ ಓಡಾ ಹಾಂ ಯಾವ ನಾ ಒಂಜಿ ಪೀಸ್ ತಿಪ್ಲೆ ಅಲ್ಲೇ ಅಡುವುದ ಮೆಲ್ಲ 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 ಮಂಡೆ ಪಾಡ ನೆಲಿಂಗ್ಲ ಕೋರಿ ಸುಕ್ಕ ಊದ ಕೋರಿ ಸುಕ್ಕ ರೆಡಿ ಆಂಡೆ ಹಾಂ ಆಂಡ್ ನಮ್ಮ ಉನ್ಕ ಒಟ್ಟಿಗೆ ಬೇ ಕೋರಿ ಸುಕ್ಕ ಓಕೆ ಹಾಂ ಇನಿ ಮಾರಿದ ಒಣ ಸಿರೆಟ್ ಕೋರಿ ಸುಕ್ಕ ಕೋರಿ ಸಾರು ಊರ್ದ ಕೋರಿ ಸಾರು ಪಕ್ಕ ಸ್ಪ್ರೈಟ್ ಬುಂಡಿ ರೊಟ್ಟಿ ಊಟ ಮಾಡುವ ಸಾಕು ಅವನಿಗೆ ಸಾಕು ಸಾಕು ಹಾಂ ಹಾತ್ ಮಲ್ಲ ಕೈಲ್ಡು ಪೂರ ಬುಡ್ಚಿ ಯಾವ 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 ಯಾವ
ಅದೇ ನೋಡ ಮಾಸ ಅತ್ತಿಗೆ ನಾ ಕೋರಿ ಸುಕ್ಕಲ್ಲ ಮಸ್ತ್ ಶೋಕ್ ಆತನ ಅರನೇ ಪೊಡಿ ಯೂಸ್ ಮಲ್ದೇನ ಸೊ ಮಸ್ತ್ ಶೋಕ್ ಆತಂಡು ಸೊ ನಿಕ್ಲೇಗ್ಲ ಸುಕ್ಕದ ಪೊಡಿ ಬೋಡಿತ್ತಂಡ ತಿರ್ದು ಬರ್ಪಿನ ಕಾಂಟ್ಯಾಕ್ಟ್ ನಂಬರ್ಗೆ ಕಾಂಟ್ಯಾಕ್ಟ್ ಮಲ್ಪಲೆ ಸೊ ಈ ಬ್ಲಾಗ್ನ ಎಂಡ್ ಮಲ್ತೊಂದುಲ್ಲೆ ಬಾಯ್.